ಓ ಮುಲ್ಲ ತೋರ್ದುಲು ಅಮ್ಮ ಮುಲ್ ತೋರ್ದುಲು ಅಂಚೆ ಬಜ್ಜಪ್ಪ ತೋರುಂಡು ಮಾರ ನೆಟೆ ಅಮ್ಮ ಅಂದು ತೋರುಂಡು ಏನ್ ಸೌಖ್ಯ ನೀರೇನು ಚೊಲ್ಲಾರು ಏನ್ ಸೌಖ್ಯ ನಿಕ್ಲೇನು ಚೊಲ್ಲಾರು ಮಾತ ಮೂಲಂಜಿ ಆಸ್ಪತ್ರೆ ತೋರುಂಟು ಈ ವರ್ಷ ತೋರೊಂದು ಥ್ಯಾಂಕ್ ಯು ಮೂಲು ತೋರೊಂದು ಬರ್ಸ ಬರೋದು ಜೋರು ನೆಟೆ ವಾಯ್ಸ್ಗೇನು ಜಾಂದ್ ಅಕ್ಕಪುರ ಏನು ಚೊಲ್ಲರು ಥ್ಯಾಂಕ್ ಯು ಹೋಲೇರು ಪೂರ ಬರಡು ಸೊ ಬಾಯಕ್ಕ ಇನಿ ಮಧ್ಯಾಹ್ನ ರೀಚ್ ಆಯಿನಿ ಇಲ್ಲಾಗ ಅಂದ ಕೋಡೆ ಬೈದಿನತ್ತ ಯಾನಲ್ಲ ಈ ಕೋಡೆ ಬೈದನ ಬಂದೇನ್ಯ ಕೋಡೆ ಮಿನಿ ಬೈದನ ಬರ್ಸ ಜೋರುಂಡಿ ನಟಿ ತೋರುಂತುಲೆಗೆ ಹಾಸ್ಪಿಟಲ್ ಪಾ ಬೊಕ ವಿಶೇಷಪುರ ಎಂಚಾಂಡ ದೇವೇರ್ನ ದರ್ಶನ ಎಂಚಾಂಡ ಬಾರಿ ಪೊರ್ಲುಡಾಂಡ ಕೋಡೆ ಬೈಜವೆ ಪಂಡೆ ಕೋಡೆ ಬೈಜಲ ದಾದನ ಇಜಿನ ಬರ್ಪಲ ಲೈವ್ ಹೋಗುದು ಕೋಡೆ ಮಾರ್ನಿಂಗ್ 10 ಗಂಟೆ
ಲೈನ್ ತೆರೆ ದರ್ಶನ ಅನ್ನಾಗ ಬೈಯಡು 7 ಗಂಟೆ ಯಬೋ ಈತು ಜನ 5 ಲಕ್ಷ ಒರ್ಮ ಗಂಟೆ ఇంకా ಅಂದ ಕೋಡೆ ಕೋಡೆ ಲೈವ್ ಇತ್ತಿಲಿಯ ಮಂದೆ ಒಂತೆ ಪೊರ್ತು ಮಂತೆ ಬೊಕಯಾನ್ ಪೋಯೆ ಇತ್ತಿನ ಲೈವ್ ಇತ್ತಿನ ഞാൻ ಕೋಡೆ ಮಂದೆ ಒಂದ ಬರ್ತೈತೆ ಪೋಯ ಹಾಸ್ಪಿಟಲ್ ಉಲ್ಲೆಯ ಶೋಭಾ ಹಾಸ್ಪಿಟಲ್ ಉಲ್ಲೆ ಕೋಡೆ ಅಡ್ಮಿಟ್ ಆಯ್ನಿ ಇಚ್ಚಿ ಇತ್ತೆ ಕೋಡೆ ಇತ್ತೆ ಕೋಡು ಏತು ನೀನು ಊತ ಐನ್ ವ್ಯೂವರ್ಸ್ ವಾಚ್ ಅವರಾತಿ ಜಾಸ್ತಿ ಆತಿಜಿ ಯಾಲ ಬೇಗ ಪೋತೆ ಜಾಸ್ತಿ ಉಂಟುದು ಜಿ ಅನ್ಬೇಕ ಬೇಗನೆ ಪೋತೆ 3 ಬರ್ಸತ್ತುಲೆ ತೋರು ಹಾಸ್ಪಿಟಲ್ ವಾ ನಮ್ಮನೆಲ್ಲ ಬಾಜನ ಅಂಗಡಿ ಒಂದಲ್ಲಿ ಎಲ್ಲ ಆಪರೇಷನ್ಯಾ ಎಲ್ಲ ಆಪರೇಷನ್ ಅವಂತ ರೇಷಿಲ್ಲ ಕಾತನು ಅವೆಂಗೆಪ್ಪಿರು ಐಸಿಡಿ ಬರೋದಲ್ಲ ಪಾಡು ಸೇರು ಎಲ್ಲ ಬೇಗ ಅಮ್ಮನೆ ಫಸ್ಟ್ಗೆ ಬೇಗ ಒಂದು ಎಲ್ಲಿ ಆಪರೇಷನ್ ಮಾಡ್ತದ್ದು ಮುಗಿಂಡ ಎಂಚೊಲ್ಲಾರು ಅಲ್ಲ ಉಳ್ಳೆ ಇಂಚೆನುಳ್ಳ ಲೈನ್ ಉಂಟದ್ದು ಕೈಕಾರು ಒಂಜುಲಕ ಒಂಜು ಅಂದ ಬಚ್ಚದು ಹೋಗ್ಬಿಡಕ ಈತ ದಿನ ಅಲ್ಪ ಅಂದು ಅವು ಅಮ್ಮಗೂ ಆಕ್ಸಿಜನ್ ದೀತೇರು ಇಂಚ ಅವು ಆಯ್ತಾ ನೀರು ಮುಗಿದನು ಒರಿಲೆಜ್ಜರ್ ಮಾರು ಡಾಕ್ಟ್ರ್ ಇದ್ದೀರತ್ತ ಅಜ್ಜಿ ಕತೆ ಅಲ್ಲ ಆಂಧ್ರದ್ದು ನೇಂದ್ರ ಬರ್ಪುನಲ್ಲಿ ಬರ್ತದು ಈ ದಾನೆ ಅಜ್ಜಿ ಇಲ್ಲ ಬರ್ಪುಜರು ಒಂಜಿ ಮೆಸೇಜ್ ಪಾಡ್ದು ಪೋಪರತೆ ದಾನೆ ಆಲ್ ಬೈಜರತ ಅನ್ನಲ್ಕು ದಾದನ ಮಂದೊಂದಿಲ್ಲ ಪನ್ಪೆ ಆ ಸಿಸ್ಟರ್ ನಾಡೊಂದಿಲ್ಲ ಒಂದೆಲ್ಲ ಬರ್ತದೆ ಮಾರ ನೀರಿಜ್ಜಾಯ್ತು ಆಡೋ ಉಂಡು ಉಂಡುಗ ಉಂಡು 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 ನೂರಿನ ಬರೋದುಂಡು ಜೋಕುಲ ಮಾತಾಲೆ ತೊಂಕೊಂಡ ಭಾರಿ ಜಾಗ್ರತೆ ಅವಳು ಅಂದು ಜಾಗ ಪೂಜಿ ಅಜ್ಜಿಗೆ ಬೈಗೆ 6 ಬರ್ಪುನೆ ಅಜ್ಜಿ ಗೊತ್ತುನ ಅಜ್ಜಿ ಒಂಜಿ ಮೆಸೇಜ್ ಪಾಡುನಿ ತುಕ್ಕ ಬಲ್ಪುನೆ ಅಜ್ಜಿ ಒಂಜಿ ಚೂರು ಉಂಟು ಜೇರಿತ್ತೆ ನಿಕ್ಕ ಬೈ ಸೋಬಗ ಬೈಗೆ ಅಜ್ಜಿ ಉಂತುನೆ ಇಜ್ಜದ ಎನ್ನ ಲೈವ್ ಇರುತ್ತೆ ದಾದ ಅಜ್ಜಿ ಬರ್ಪಾರು ಒಂಜಿ 2 ಮೆಸೇಜ್ ಪಾಡುವಾರು ಪೋಪಾರು ದಾಯಿಗೆ ಜೋರು ಬರ್ಸ ತೆಡಿಲು ಮಾತ ಬರೋದು ನೆಟೆ ಶೋಭಾ ಇಜ್ಜಂದೆ ಊರು ದಾಯಿ ಗುರು ಶೋಭಾ ಇಜ್ಜಂದೆ
ನಾನೇ ಉರುವಾವಂದ ಬೊಕ ಒಕ್ಕಡೆ ಅಂದೆ ಅಜ್ಜಿ ಬರ್ಪುನೆ ಇಜ್ಜೆ ಶೋಭಾ ಕಾಜಿಪುರಲ ಮುಚ್ಚಿದ್ದೀನಿ ಜಾಮ್ ಮುಗಿದೀಜಿ ನೀರುಂಡ ಇಟ್ಟು ನುರೆ ವನಿತ ಉರುಪಿದಡಿಯಲ್ಲ ಅಂದು ಶೋಭಾ ಇಜ್ಜಿದ ಲೈವ್ ಗೋರು ಅಂದ ಅಜ್ಜಿ ಲವ್ಯ ಪಂಡಿನತ ಅಜ್ಜಿ ಶೋಭಾ ಇಜ್ಜಂದ ಲೈವ್ ಊರುಗೆ ಬಸ ಬರೋದಂದು ಒಂದು ಪಾತ್ರನಕ್ಕೆ ಏನು ನಿಜ್ಜಿ ವಾಯ್ಸ್ ಈ ನಮ್ಮನೆ ಕಲ್ತೊಂದಿಲ್ಲ ಮಸ್ತ್ ಜೋರು ಬರ್ಸ ಬರೋದೊಂದು ಶೋಭಾ ಬತ್ತಲು ಅಜ್ಜಿ ರಡ್ಡು ಮೆಸೇಜ್ ಪಾಡ್ದು ಹಾಯ್ ಮಗ ಬಂದು ಕೋಪಿದ್ ಮಗ ಸುದ್ದಿ ಇಜ್ಜಿ ಅಜ್ಜಿನ ನಾನೇ ಮಗ ವನಿತಾ ಅಲ್ಲ ಶೋಭಾ ಮತ್ತು ವನಿತಾ ದಾನೆಗೆ ಓ ಅಜ್ಜಿ ಎಂಚ ಉಳ್ಳಾರು ಅಜ್ಜಿ ಎಂಚ ಉಳ್ಳಾರಿಗೆ లైవ్ బత్ ఉంటున్నాయా ఇంక బాయంగారానికి తోరులు తూపరా తోరునా బాగా ಜನ ದೀತೇರು ತೋರು ನೀಕು ಅಲ್ಲ ಅಮ್ಮ ಕುಲ್ದೇರು ಜನ ಇಜ್ಜೇರಿ ಇರ್ಲ ಇತ್ತ 2 ಜನ ಬರ್ತೀನಾತ್ರಿ ಇನ್ನೊಂದು 2 ಪೇಷಂಟ್ ಬರ್ತೀನಿ ಬೇಗ ಬೇಗ ಬರ್ಸ ಬರ್ಪುಂಡು ಅಜ್ಜಿ ಜಾಗ್ರತೆ ದಾನೆ ಅಜ್ಜಿ ಚಂಡಿ ಹಾಪುನುಂದ ಅಮ್ಮ ನೆಟ್ಟೆ ಉಂಡು ನೂರೆಂಡು ಉಂಡೈಟ್ ಅಲ್ಲೇ ಗೊತ್ತಿಜ್ಜ ದೀತಿನ ಅಲ್ಲಿಗೆ ಅಜ್ಜಿಗೆ ಚಲಿಯಾಪುಡಿಗೆ ಸೌಖ್ಯ ಮಗ ವನಿತಾ ಎಂಚ ಉಲ್ಲ ಮಗ
ಚಾ ಅದು ಮುಗೀತಾ ಕೆಮ್ಮು ಬರ್ತದಂತೆ ಕೆಮ್ಮು ಬರ್ತದಂತೆ ठीक है रखे ಇಲ್ಲ ರೆಕಾರ್ಡ್ಗೆ ಜೋರು ಬರ್ಸ ಹತ್ತು ಮಗ ವನಿತಾ ಇಂಕ್ ಲೈವ್ಗೆ ಬರ್ರೆ ಪೋಡಿಗೆ ಹಾಪುಡು ದಾಯ ಗಜ್ಜಿರೆ ಪೋಡಿಗೆ ಕಾರ್ತಿಕ್ ಪುತ್ತೂರು ಆಯಕ್ಕ ಜೋರು ಬರ್ಸುಂಡು ಅಂದಿಯ ಕಾರ್ತಿಕ್ ಜೋರು ಬರ್ಸುಂಡು ಬರ್ಸಡನೇಟಿ ಜೋರು ಬರ್ಸ ಹಾಂ ಹಾಂ ಜೋರು ಬರ್ಸನೇಟೆ ದಾಯಿಗ ಜೀರೆಗೆ ಬರ್ರೆಗೆ ಪೊಡಿಗೆ ಹಾಪಿನಿ ಹೆಂಗೆ ಬರ್ಸಿನಪ್ಪು ಒನ್ನ ಸವಂತಾರ ಮಾತ್ರೆ ಉಂಡಾ ಮಾತ್ರೆ ಇಜ್ಜದ ಒನ್ನ ಸಾಯ್ಬಕ್ಕ ಕೋಡಿಗೆ ಹಾಪುಂಡು ಮುರಾನಿ ಎನ್ನ ಪರಮಿಂಡೆ ಬತ್ತೆ ಅಜ್ಜಿನ ಗಂಡೆ ಹೆಂಗ ಕೋಡಿಗೆ ದಾದಜ್ಜಿ ಪೋಡಿಗೆ ಹಾಪುಂಡು ಮುರಾನಿ ಎನ್ನ ಪರಮಿಂಡೆ ಬತ್ತಿತ್ತೆ ಅಜ್ಜಿನ ಗಂಡೆ నమ్మునే అజ్జి వారా అజ్జి చెప్పులే పరిచయం ಅವಳು ತೂಲೆಯ ಅಜ್ಜಿನ ಪರಮಿಂಡೆ ಬತ್ತಿತ್ತೆಗೆ ಅಜ್ಜಿ ಅರೆ ಪುಡಿಗೆ ಅವಾನಿ ಬತ್ತ ಪೋತಿನ ಬೈಜ್ಜೆ ಅಜ್ಜಿ ಚಲನ ಪಡ್ಚು ಪೋಡಿ వచ్చి అయిపోతే బొల్లాడు ಹೊರಬತ್ತು పోతే ಅವಸ್ಥೆನೆ ಕಾರ್ತಿಕ್ ಒಂಜಿ ಲೈಕ್ ಕೊರ್ಲೇವೆ అది బర్సడు మర్మలు వాళ్ళు ఏరు మర్మలు ఏరు మర్మలియా మర్మలు ఉల్లాలు ಏನು ಮಾರ್ರೆ ಬರ್ಸ ಜೋರು ಬರ್ಸ ಬರ್ತಂದು ಫೋನ್ ದಾದೆ ಹೆಂಗೊತ್ತು ಜಿ